ತುಳುವರ್ ಪುಡಿ. ತುಳುವರ್ ಪುಡಿ. ಓಕೆ, ಈದಾನೆ ಕನ್ನಡ ಶುರು ಮಾತ್ರ. ಯಾನ್ ಯಾನ್ ಹಂಚಿದಾಲತ ಕನ್ನಡ ಏನು ಹೇಳಿ ತುಳುವರ್ ಪುಡಿ ತುಳುವರ್ ಪುಡಿ. ಅತ್ತ. ಇದರ ತುಳು ನೆಡ್ತನ ಧರ್ಮ ಬಿಡಿದಿಂತು. ಅಂದಂದು ಕೇಳಿ ಕೇಳಿ ಪಾತೆ. ಇವ್ರ ತನಕ ಹ್ಮ್. ಒಂದೇ ಕೈಟ್ ಕೋಲು. ಕೋಲು. ಎರುಬದ ಇಲ್ಲ. ಹ್ಮ್. ಎತ್ತ. ಅತ್ತಪ್ಪ, ಒಂದು ಯಾನು ಕಣಿ ಬಂದ್ಪಿನಾಲು. ಆಹಾ. ಓ. ಕಣಿ ಕಣಿ ತೋಡ್ನಾಲ್. ಕಣಿ ತೋಡ್ನ ಬಿಜಾಪುರದ. ಅವು ನೀರು ಬರ್ಪುಜತ. ಇತ್ತೆ ಮಾತಾದಿ ಗಿಡ್ಲ ತೋಡು. ಐಕ್ ತೋಡೇರೆ ಮಾತ ಕೋಲು ಮಾತ. I ಕತ್ತು. ಬೊಕಯ್ಯ. ಕಣಿ ತೋಡು ಅಂತ ಕಣಿ ಪಣಪುಣಾಲಂದು ಪಂಡ ಲಕ್ಷಣ ಪಣಪುಣಾಲಂದು. ಏರು? ಆಲೆ. ಕೊರವಂಜಿ ಕೊರವಂಜಿ. ಲಕ್ಷಣ ತೂದ. ಆ. ಲಕ್ಷಣ ಬರ್ಬಳಿ. ಆ. ಈ ಓ ತೂದು ಬನ್ಪೈ. ಮೋನಿ ತೂದು. ಪಕ್ಕ. ಕಣ್ಣು ತೂದು. ಬೊಕ್ಕ? ಕೈ ತೂದು. ಅಂಚ ನಿಕ್ಕ ಸುಲಭ ಉಂಡು. ಮೋನಿ ತೂದು. ಮನೆ ಬೇರೆ ಸುಲಭ ದಿಕ್ಕು ಮಲ್ಲದ. ನಿಕ್ಕಿತ್ತೆ ಒಯ್ತ ಅವಳು. ಇಯರ್ ಮನ್ಪೆ ಕುಲ್ಲೆ ಮಕ್ಕಳಿ ಯಾರ ಏನು ಮತ್ತೆ ನಂಬುವೇನೆ ನೀ ಗೊತ್ತುಜ. ಅಂದೆ. ಈ ಲಕ್ಷಣ ದಕ್ಕಲೆ ಯಾನು ಸತ್ಯ ನಂಬುಜಾನ. ದಾನೆ ಅವು? ನಿಕ್ ವಿಷಯ ಗೊತ್ತು ನಿಕ್? ಆಹಾ. ನಾ ಮುನ್ನ ಎಂಕಲಾಲ್ ಪೂಜೆ ಅಂಚೆನೆ ಆತನಿ. ಈ ಇಲ್ಲದ ಪುಂಜೋ ನಕಲಿಗೆ ಮಾತ್ರ ಹೆಚ್ಚಿಗೆ. ಈ ಕೈ ತೋಜ್ಪವನು ಮೋನೆ ತೋಜ್ಪವನು ಲಕ್ಷಣ ಕೇರಳ ಪೂರ ಮರ್ಲಿ. ಆ, ಆ. ಎಂಕಲಾಲ್ ಪಂಚೆನೆ ಆಯ್ನಿ ಒಂಜಿ ಪುಂಜೋ ಬತ್ತಿನ ಲಕ್ಷಣ ಪನ್ಪೆ ಬಂಡು ಆ ಇಲ್ಲದ ಪುಂಜೋ ಸತ್ಯ ನಂಬುದು ಬಿದೆ ಬತ್ತಿನ. ಯಾರು ಲಕ್ಷಣ ಪಂಡ ಇರ ಮೇಟಿತ್ತಿನ ಬಂಗಾರ ಪೂರ ದೆಪ್ಪುಡು ಬಂಡು. ಓ ದೇವರೇ. ಈ ಪುಂಜೋ ಪೂರ ದೆತ್ತುನ ಒಂಜಿ ಕುಂಟುಡು ಗಂಟು ಕಟ್ಟುತ್ತೀವಿ. ಕಣ್ಣು ಕಟ್ಟುತ್ತಿದ್ದು ಈ ಕಣ್ಣು ಮುಚ್ಚಿಲೆ ನಾನು ಮೋನೆ ತೂತು ಪನ್ಪೆ ಬಣ್ಣಿ. ಕಣ್ಣು ಮುಚ್ಚಿದ್ದು ಗುಲಾವಡ್ ತುಂಬು ಲಕ್ಷಣ ಪನ್ಪುಣ ಲಜ್ಜಿ ಗೈಟು ಗಂಟು ಹಿಡಿದಿರ ಬಂಗಾರ ಲಜ್ಜಿ. ಓ ದೇವರೇ. నేను మాత్రం నమ్మరు. ಅತ್ತ. ಆ. ಇಂದು ಸುರತ್ ಕಲ್ಲಿಟ. ఏ దొరకట తోడు పంజాడాయిని. ಕಂಚಿನ. ఓలా ఆతలజ. ಅಂಚಿನ ವಾಪುಂಡು ಖಂಡಿತ ಐಕ್ ಏರ್ಲ ಮರಲು ಕಟ್ಟಿರ ಬಲ್ಲಿ ಬುಕ್ಕಲ ಹಳ್ಳಿಡು ಜಾಸ್ತಿ. ಜಾಸ್ತಿ ಅವು. ಅಕಲ್ ಎಡ್ಡೆ ನನಕಲ್. ಅಮರವಲ್ಲಿ. ಅಕಲ್ ಗೊತ್ತುಪ್ಪುಜಿ. ಬೊಕ? ಅಂಡ ಒಂಜಿ ಸಂಗತಿ ಅನ್ಪು. ಏಯ. ಪರೀಕ್ಷೆ ಅನ್ಪು ಕಮಲೇನ. ಆ. ಅಂದ ತಂದು ಗೊತ್ತಾಪುಜ. ಅತ್ತ. ಐದು ತಾತ ಅನ್ಪುಣ. ಮೂಲೆ ಪರಿಚಯ. ಮೂಲು ಮುಲ್ಪನೆ ಮುಲ್ಪನೆ. ಆ, ಆ, ಪರೀಕ್ಷೆ. ಯಾನಿತೆ ಈತ ಲಕ್ಷಣ ಪಣ್ಪುಲನ ಅಂದ್ರಾಂಡ. ಆ. ಎಂಕಲ್ನ ಲಕ್ಷಣ ಪಣ್ಣುಲಿಯಾ? ಬಂದುಲಿಯಪ್ಪ. ಐತ ಇಡೆಟ್ ಸುರುಟುಂಬಿಯನ ಲಕ್ಷಣ ನಂಜಿ ಬಾ. ఏ ఇక్కడ పరీక్ష మాత జನ యాంది కూడా. ಅತ್ತ ಪನ್ನಡಿಯ. ಬೊಕ. ಈ ನಿನ್ನ ಲಕ್ಷಣ ಪಂಡದವು ಸತ್ಯ ಅಂದನಾಂಡ ಯಾನಕ್ಕೆ. ఇచ్చిన ముందు పోరాడు. ಆ ಬುರ್ಚಿ. తుకా పండు తుకా ఎన్న అయినా మొన దూపణ కన్ను దూపణ బాయి దూపణ. ಇರಿಗು ವಾವು. నీకు సులభ అప్పుడు. ಮೋನೆ. ఆ మోన తులా. అయితే జా. ದಾದ ಪನ್ನುಡು. ఏమన్నా? ಇಂಬಿಯನ ಪುಟ್ಟಿನ ಪುದರಿ ಎಂಚ ಈತ ಪಂಡ. జాతక కదా. ಇತ್ತೆ ಇತ್ತೆದ ಬುರ್ಚಿ ಇತ್ತೆದ ಪಂಡ ಗೊತ್ತಾ ಪಂಡ. ಆ, ಇತ್ತೆದ. ಇಂಬಿಯನ ಸುರುತ್ತ ಪುದರಿ ಎಂಚ? ಜಾತಕದ. ಆ, ಜಾತಕದ ಪುದರ್. ಪಂತ ಬೊಕ್ಕ ನಂಬುವರತ್ತ. నమ్మ. ಅವ ಅಂದು నమ్మ. ಅಲ್ಲ ಅಲ್ಲ ನಿದ್ರೆ ಬರ್ತೀನಿ ನಿದ್ರೆ ಬರ್ತೀನಿ. ಎಂಚ ಗೊತ್ತು? ಅಲ್ಲಿ ನೀ ಬರ್ಪುಜಾರಿಗೆ ಎಲ್ಲೆ ಆಟೋ ಆಟೋ ಗೊತ್ತಲ್ಲ ಕಣ್ಣು ಮುಚ್ಚಿ. ಅಂಚತ್ತಿ. ಆ. ಅವು ಎಂಕಲ್ನ ಅಪ್ಪೆಡ. ಹಾ ಹಾ. ಓ ಅಪ್ಪೆಲ್ಲ ಒಟ್ಟು ಬರ್ತದಲ್ಲ. ಅಂಚತ್ತು. ಆ. ಎಂಕಲ್ ಆರಾಧ್ಯ ಮೂರ್ತಿ. ಹಾ ಹಾ. ಅಂಚ ಅಂಚ. ಎಲ್ಲಮ್ಮ. ಆ? ಎಲ್ಲಮ್ಮ. ಏನಮ್ಮ ಏನಮ್ಮ? ಏಳೇನು ಅತ್ಯ ಎಲ್ಲಮ್ಮ. ಎಲ್ಲಮ್ಮ. ಆ. ಹಾ. ಏನ್ವೆ? ಏನ್ ಏನ್? ಎಲ್ಲಮ್ಮ ಉದೋ ಉದೋ. ಆ ಎಲ್ಲಮ್ಮ ಓದು. ಎಂಚಿನ ನಾಯ್ದಾಗ ನೀನು ಒಳತದ. ಕಾಲ್ ಬನ್ನಿ ಎಲ್ಲಮ್ಮ ಓದು. ತುವ ತುವ ಅತ್ಯ. ಬೊಕ? ಉದೋ ಉದೋ. ಆ, ಉದೋ ಉದೋ. ಉದ್ದೋ ಇಪ್ಪಡು. ಉದ್ದೋ ಕೂಡ. ಆ. ಹಾ. ಅಂಚ ಅಪ್ಪೆಡ ಕೇನು ಎಂಕ್ಲು. 31 ಜನ ಇದ್ದಾರೆ ಈ ರಾತ್ರಿಗೆ. ಎಲ್ಲಮ್ಮ. ಈರ್ನ ಜಾತಕ ಯಾರು ಪುದರ್ ಅಷ್ಟು ರೇವಿ. ಎಂಚಿನ? ದೇವಿ ಮೂಳಂಚಿ ಕೇರಳದ ಅಲ್ಲ ಸರಿ ಬಣ ನನ್ನರ. ರೇವಿ. ಎಲೆ ರೇವಿ. ರೇವಿ. ಅವು ಈ ಕೇರಳದಾಗ ಎಂಚ ಗೊತ್ತಲ್ಲ ಲಲಿತಾ ಅಂದಿದ್ದೀನಿ ಲಲಿತಾ. ಲಲಿತಾ. ಆ ರವಿ ಅಂದಿದ್ದೀನಿ ರೇವಿ. ಸರಿ. ಸರಿ ಎಂಚಿನ ಏರೋ ಉಳ್ಳಾಡ್ದು ಬಂದ ಪಟ್ಟು ಕೊರಿ ಯಾಣದ ನಂಬುಜಿ. ನಂಬಡೆ ಇತ್ತ ಅಗ್ಲೇ ಗೊತ್ತುಂಡ ಅಲ್ಲೇ ಗೊತ್ತುಂಡ. ಅಪ್ಪಣ ಯಾಣೊಂಜಿ ಕೇನ್ವೆ. ಆ, ಕೇಳಿ, ಕೇಳಿ, ಕೇಳಿ. ಆ, ಬಣ್ಣ, ಬಾ, ಕೇಳಿ, ಕೇಳಿ. ಯಾನು ಮೂಳು ಆಜಿ ತಿಂಗಳು ನಿದ್ರೆ ಕಜ್ಜೆ ಇತ್ತು ಬೆನ್ಪೆ. ಅಕೇರಿಗೆ ಸಂಬಳ ಪೂರ ತಿಕ್ಕೊಂಡ ಕೇನ್ ಕೇನ್ ಎಲ್ಲ. ಕೇನ್ವೆ. ಆ. ಎಲ್ಲಮ್ಮ ಉದೋ ಉದೋ. ಹೌದು ಹಾಗೆ ಹಾಗೆ. ರಜ ಮಲ್ಪಂದೆ ಬೇಲಿಗೆ ಬತ್ತುಂಡ ಸಂಬಳ ದಿಕ್ಕು. ರಜೆ ಮಲ್ಪಂದೆ ಬೇಲೆ ಇವತ್ತಿನ ಮಂಗೆಲ್ಲ ಸಂಬಳ ಕೊರ್ಪುಜೇನ ಮಾರೆ. ರಜೆ ರಜೆ ಮಲ್ತದಲ್ಲ ಕೊರ್ಪಿಲ್ಲ ವರ್ಷ. ಅಂತ ರಜೆ ಮಲ್ತಲ್ಲ ಕೊರೋಡ. ಎಂಕಲ್ಲ ದನಿಕುಲು ಬಂಗಾರ ಅರಮನೆ ಗೊತ್ತುದ. ಆ. ರಜೆ ಮಲ್ತದಲ್ಲ ಸಂಬಳ ಕೊರ್ಪೆ. ಇಂಚ? ಆರು ಕೊರ್ಪೇರು ಸಂಬಳ. ಆ. ಅವ್ರು ಜಿಂಜಾ ದಿಪ್ಪಿನ ಇರಲಿ ಕಪ್ಪುದೆ. ಆ. ಇದು ಆಯನ ತಯಾರಿಚ್ಚಿ ಆಯ್ಕೊರುವೇನ? ಹಾಕುರ್ವಿ. ಅಪ್ಪಣ್ಣ ತಾಂಡತ ಇನ್ನ ಕೇಳಿದಾನ. ಕುಡಂಜಿ ಕುಡಂಜಿ ಕೇಂದ್ರ. ಅನುಂಚಿ ಕೇಳಿರು. ಕುಡಂಜಿ ನಿಕ್ ಕುರುಮಾಟ ಉಂಜಿ ಗೊತ್ತಾಗುದು ನಿಜ. ಅಂದೆ. ಅದು ಶ್ರಾವಣ ಮನ್ಪಿನ ಪೊಣ್ಣು. ಅನ್ನಂದೆ. ಬೊಕ ಎನ್ನ ಅಣ್ಣ ಕೊಂಚ ಭಾಗ್ಯ ಮನ್ಪಿನ ಪೊಣ್ಣು ತಾಗುದು. ಅನ್ನಂದೆ. ಯಾರೋ ಒಂಜಿ ತುಯ್ಯ. ಆ. ಅವು ತಾಗುನ ತುಕ. ತುಕ್ಕ ತುಕ್ಕ ಅಂಚಿನ ತುಕ್ಕ. ಕೊಂಚ ಪೊಣ್ಣು ತಾಗುದಿಲ್ಲ. ಆಗುದು. ಹಾ ಓಕೆ ಬಂದೆ. ಆ. ಓಕೆ ಅಣ್ಣಗಳು ಒಂಜಿ ಪೊಣ್ಣು ತಾಗುದು ಭಾಗ್ಯ ಬಂದೆ ಎಂಕಲ ಒಂಜಿ ಪೊಣ್ಣು ತೂತೆ ಆನಿ ಅವು ಎಂಕ್ ತಾಗುನ ತುಲ. ತಾದ ಲಕ್ಷಣ ಉಂಡು. ಎಲ್ಲ ಬಿಡಿಗೆ. ಎಲ್ಲಮ್ಮ ಉದೋ ಉದೋ. ಮತ್ತೆ ಹೌದು ಹೌದು. ತಾದನ ಲಕ್ಷಣ ಉಂಡು. ತಾಗುನ ಲಕ್ಷಣ ಉಂಡುಗೆ. ಮತ್ತೆ ಇಡಿಯಲ್ಲ ಈ ಪೊಣ್ಣು ತೂತೆ ಅಂದ ಬಂಡತ್ತ ಏನನ್ನು ಬಿಡುದು ಅಂಚಿಂಚಿ ಪೋಯಿನ ತೋಳು ಪೊಣ್ಣು ಅಂತ ತೂತನ. ಯಾರು ಮೊಲೆ ತೀರಿ ಓಕೆ ಇದರಿಂದ ಮಕ್ಕ ಎಲ್ಲಮ್ಮ ಮಾಮಿ ಉದೋ ಉದೋ ಉದೋ. ನಂಬಿಕೆ ಬರ್ತದೆ. ಇತ್ತೆ ಈ ವಿಷಯಡು ಎಂಕ್ಲಿಗೆ ನಂಬಿಕೆ ಬರ್ತದೆ. ಹಾ. ಅಂಡ ಎಂಕ್ಲ ಒಂಜಿ ಕೇಳುಡು ಅನ್ಪುಣ ಆಸೆ ಎನ್ನ ಜೀವನಡು ದಾದಾಯರು ಈನ ಲಕ್ಷಣ ಬರುಡೆ. ಎನ್ನ ಗುಳಿಗನ ದೃಷ್ಟಿಲ ಸಂಸಾರಗೊಂಡೆ ಮಿಲಗುತ್ತ ಸಗಿಪುಲೇಕೆಯನ್ನೇ ಬೆಳಿಗ್ಗೆ ತೂತುಲ ಪರುವೆ ಬಿಳಿಕೊತ್ತು ಸುಳಿಕೊಲ್ಲಿ ಮಾತೆಲ್ಲ ಒಟ್ಟಾದ ಫಲವನ್ನು ತುಂಬುವುದು ತೆರಿ ಕೊರವಂತಿ ಪಾತೆರ ನಂಬುವೇ. ಅಯ್ಯ, ಈ ನಮೂನೆಂತದ್ದು ಲಕ್ಷಣ ಪನ್ಪೆಯಾನು. ಆ. ಅಂಡ ಸತ್ಯ ನಂಬುವರತ್ತೆ. ಕಂಡಿ ಅವು ಅಂದನ್ನ ನಂಬುವ. ಅವ ಇತ್ತಿಲೆಕ್ಕನೆ ಅವಳು. ಹಾ. ಖಂಡಿತವಾದ ನಂಬುವ. ಇರೆಗೊಂಜಿ ದೋಷ ಉಂಡು. ಹಾ, ಎಂಕ್ಲೆ ಮತ್ತೆ ಚಟ್ಟ ಮಾಡಿ ನಿಕ್ಕು ದೋಸೆ. ಆ, ಅಂತ ಚಟ್ನಿ ಇಲ್ಲ. ಅಲ್ವಲ್ಲಿ ದೋಸೆ ಉಂಡು ಇರೆ ಕೊಂಜಿ. ದೋಷ ದೋಷ. ದೋಸೆನಾ? ದೋಸೆ. ಓ, ನಾಗ ದೋಸೆನಾ? ಹತ್ತು ಬಕ. ಗುಳಿಗ ದೈವದ ದೋಷ ಉಂಡು. ಅಲ್ಲ. ಗುಳಿಗನ ದೋಷ. ಮಾತೆಲ್ಲ ನಮಗೂ ಇರಂದತ್ತದೆಲ್ಲ. ಒಟ್ಟಾರೆ ಪಣ್ಣದು ಬೋಪುಡೆ. ಗುಳಿಗನ ದೋಷ ನಂಗೆ ಬರೀ ಎಂಚ? ಹಾಗೆ ಎಂಚ ಸಾಧ್ಯವು? ಆಯ್ ದೈವ ದೇವರು ಬಾರಿ ಬಲ್ಲ ಭಕ್ತಿ ಗೊತ್ತಲಿಕ್ಕೆ ವಾಗುಲಿಗೆವು ಅಂಚ. ಓಯ್, ನೀನು ಆ, ಗಿರಿಧರ. ನೀನು. ಒಂಜಿ ವಿಷಯ ಸತ್ಯ. ನೀನು. ಆ ದಿಪ್ಪಂದನ ಪಣೆಯ ಸಾಧ್ಯ ಇಜ್ಜಿ. ಹೌದೇ? ಎನ್ನ ಅಣ್ಣೆ ಗುಳಿಗನ ಕಲ್ಲಿಟ್ಟುಕೊಳ್ಳುತ್ತಿದ್ದೇನೆ. ಅಂದ. ಬುಕ್ಕ ಗುರು ಮಟ್ಟದ ಬಂದಾಗ ಯಾನು ಪಂಡಿತಾಯ ಗೊತ್ತಾಯಿನ. ಆಯ್ ತಿರಸ್ಕಾರ ಮಾಡ್ತದ ಪೋಯೆ. ಅತ್ಯ. ಅಂಚಿನ ನಿನ್ನ ಅಣ್ಣಗ್ ಗುಳಿಕನ ಕಲ್ಲೆ ತಿಕ್ಕಿನ ಮಾರೆ. ಅಂದ್. ಓಲ ಕುಂಟಾಡ್ತುನ ಕಲ್ಲು ಕುಲ್ಲಾರೆ ಸನ್ನಿ ಮಿತ್ರ. ಅಂತ ಮಾರೆ ಆಯ್ ಮಾತ್ರ ತಪ್ಪುಗು ನಮ್ಮ ಅನುಭವಿಸೋಡೆ. ಯಾನ ಆಯನೊಟ್ಟು ಪ್ರತಿದಿನ ಉಲ್ಲೆ ಮಾರೈತಿ. ಆ ಎಂಕದರ ಉಪದ್ರ ಉಂಟುಲ. ಈ ರಾಜ ಕುಟುಂಬದಾರ. ಕುಟುಂಬ ಅತ್ಯ. ಇರೆಗ ಪಣ ದೋಷ ಇತ್ತು. ದೋಷ ಉಂಟು ಹಾ. ಅವು ಅಂತ ನಿಗಲ ಇಡೀ ಕುಟುಂಬ ಬರ್ಕೊಡುವ ಮಾತ. ಕುಟುಂಬಕ್ಕೆ? ನಾಗನ ದೋಷ, ದೈವ ದೋಷ, ಮತ್ತೆ ಭಾರಿ ಜಾಗೃತಿ ಅನ್ಕೊಡುವ. ಅತ್ತ ನಿಕ್ಕದಲ್ಲೇ ಉಂಡುಗೆನ. ಆ ಎಂಕ ಇಚ್ಛೆ ಯಾವತ್ತಿಗೆ. ಇದಕ್ಕೆ ಅಂತ ಆದ ಮಾಡ್ಕೊಡು. ಸಂಸಾರಕ್ಕೆ ದೋಷ ಇತ್ತು ನಂಡ ಐಕ ಪರಿಹಾರ ಉಂಟು. ಆ, ಐಕ್ ಪರಿಹಾರ ಉಂಟು. ಪರಿ ಕೊಂಡು ಕೊಡೋದಲ್ಲ. ಉಂಡು. ಪರಿಹಾರ. ಪರಿಹಾರ ಪರಿಹಾರ. ಪರಿಹಾರ. ಎಂಚ? ಆ ಗುಳಿಗ ದೈವ ನಿಕ್ಲೆ ನಂಬೋಡು. ಹಾ, ಹಾ. ಮುಲ್ಪಡ್ತೆ ನಮ್ಮ ಪ್ರಾರ್ಥನೆ ಮಾಡ್ತಾರೆ. ಪ್ರಾರ್ಥನೆ. ಸ್ವಾಮಿಗಳಿಗ ಎಂಕ್ಲೆಗ್ ಹೂಳ ಗೊತ್ತಿಜ್ಜಿ. ಮಾತ ಗೊತ್ತಿಪ್ಪುನ ನಿಕ್ಕಿ ಎಂಕ್ಲೆ ಎಂಚತ್ತ ಈ ಸಂಸಾರವನ್ನು ಒರಿಪೊಡು ಮಾಡೋದು ಗೊತ್ತುಂಡು. ಅವು ತೋಜಿ ಲೆಕ್ಕ ಮತ್ತೊಂದು ಬರ್ತಾರೆ. ಯಾವ, ಯಾವ, ಆಯ್ತು. ನಮ್ಮದೈಕ್ ಬೋಡಾಪಿನ ನೇಮ ಬರುವ ಪೂರ ಕೊರು. ಸರಿ ಸರಿ. ಇಲ್ಲ ದೋಷ ನಿವಾರಣೆ ಆಪ. ಖಂಡಿತ ಆವು ಸಂತೋಷ. ಅಲ್ಲಿಗೆ ಅಲ್ಲ, ಅಲ್ಲಿಗೆ ಕೊಡು, ಕೊಡು. ಅಂದ್ರೆ ಈ ಕೊಡು. ಈ ಕೊಡು. ಏನಕ್ಕೆ? ಈ ಕೊಡು. ಎಲ್ಲ ಚಿಲ್ಲರೆ. ಕಾಣಿಕೆಗೋಸ್ಕರ ಬರ್ತಲತ್ತು. ಎಂಕ್ಲು ಕಾಣಿಕೆ ಕೊರಿಯರ್ ಅಂತ ಬರ್ತನಲ್ಲ. ಹಾ. ಎಂಕ್ಲು ಇತ್ತು ನೆನ್ ಕೊರಪ. ಹಾ. ನಾನು ತೋರಿ ತಿಕ್ಕಂಡ. ಬರ್ತೆ. ಬೇಲ ಒಂಜಿ ಆಪುಂಡತ್ತ. ಯಾನ್ ಆಯ್ಕೆ ಬತ್ತು ನಾವು. ಅವ್ ಅವ್. ದೋಷ ನಿವಾರಣೆ ನೆನಪಿಪ್ಪಾಡು. ಅತ್ತೆ ತುಳ ಒರೇ ಒರೇ ತಿಕ್ಕ ಪೇರಿಯಿಂದ ಬಣ ತಪ್ಪತ್ತು ನಂಗೆ ದಾದಾ ಒಂಜಿ ಆಪುಣೆ ನಿತ್ತದ ಪಣಿಯಲ್ಲ. ಪ್ರತ್ಯೇಕ ಆಲ್ಗ ಬೊಕ್ಕದ ವಿಷಯ. ಗೊತ್ತಿಜ್ಜಿ. ಅಂಚಂದ್ರೆ ಬಿದಾಡ್ತೀವಿ. ಕಂಬಳ. ಬಿದಾಡ್ಕ.